ನೀರು ಬರಂಡಿ ಬಚ್ಚಿರ್ತಾರ. ಹಾಯ್ ದತ್ತ. ನಾಗೇಶ್ ಅಣ್ಣ ಜೈ ಶ್ರೀರಾಮ್. ನಾಗೇಶ್ ಅಣ್ಣ ಭಾರಿ ಅಪೂರ್ಪ ಮಾರ ಏತು ದಿನ ಅಂಡಿ ಆರ್ಲ ಅಪೂರ್ಪ ಅದ ಎಂಕಲ್ ಐತ ಅಪೂರ್ಪನ ಆತ. ತುವಾರ ನಿಜ್ಜ ಇರದ ಈ ದಾಂತಿಪ್ನಾಗ ತುವಾರ್ ನೆಜ್ಜರತ್ತೆ. ಯೋ ದೇವ್ರೆ ಓ ದೂರ ಪೋತಾರ ಇರನ್ ಏತು ಲೆತ್ತೆ ಲೆತ್ತು ಲೆತ್ತು ಬಾಯಿ ಬಚ್ಚಿನದ. ನಾಗೇಶ್ ಅಣ್ಣ ಕೇನುಜೆ ದಾದನ್ ನಮಸ್ಕಾರ ಚಂದ್ರಾವತಿ ಅಕ್ಕ, ನಮಸ್ಕಾರ ಸತೀಶ್ ಅಣ್ಣ. ಆಗ್ಲೂ ಒಲ್ಲೆ ರೀ ನಾಗೇಶ್ ಅಣ್ಣ ಆಗ್ಲೂ ಒಲ್ಲೇರು. ಆಗ್ಲು ಇಜ್ಜೇರು ಸತೀಶ್ ಅಣ್ಣ ಬರಂದಿತ್ತಾರೆ. ಚಂದ್ರಾವತಿ ಅಕ್ಕನ ಸುಮಾರು ದಿನ ಅಂಡ್ ಬರಂದೆ. ಎಂಕ್ಲು ಏತ್ ಬರ್ತುಗುಲ್ಲ ಏತ್ ಬರ್ತುಗಿ ಪೂಜ ಅಂದೇ ರೆಗ್ಲ ಗೊತ್ತಾಪುಜಿ. ಎಂಕ್ಲು ಒಂಜಿ ಕರೆಕ್ಟ್ ಬರಂದಿತ್ತಂಡ ಬರ್ಪೇರು ಮಾತೆರ್ಲ. ನನ್ನ ಬರ್ಪೆರ ದಾದಾನ ಗೊತ್ತುಜ್ಜಿ ಮಾರ್ರೆ. ಪಂಡ ಎಂಕುಲೆ ಎಪ್ಪ ಬರ್ಪ ಎಂಕುಲೆ ಎಪ್ಪ ಇಪ್ಪುಜಿ ಎಂಕ್ಲೆ ಗೊತ್ತುಜಿ ನಾಗೇಶ್ ಅಣ್ಣ. ನೆಟ್ವರ್ಕ್ ಇತ್ತೆ ಮಸ್ತ್ ಪ್ರಾಬ್ಲಮ್ ಎಂಚ ಕೋಡೆ ಮುರಣಿ ಲೈವ್ ಮಲ್ದೆ ಚೂರು ಒಂತೆ ಪೊರ್ತು ಮಾತ್ರ ಆಪುಜಿ ಲೈವ್ ನೆಟ್ವರ್ಕ್ ಯಾವ್ದು ಅಂಚ ದಾದಾಂದ್ ಗೊತ್ತುಜಿ ನಾ 90ಗೆ ಇಜ್ಜೆರ್ ಮರೆತ್ತೆ ಯಾನೋರಿ ಎಪ್ಪುನಿ ಯಾನೋರಿ ಆತು ಪರಿಯಂಡ ಯಾನೆಲ್ಲ ಲಕ್ಕು ಜನಂದ್ ಚಿತ್ತಾರ ಹಾಯ್ ಹಾಯ್ ಚಿತ್ತಾರ. ರಕ್ಷಿತ್ ಅಕ್ಕ ಬರ್ತೀರಿ ಹಾಯ್ ಹಾಯ್ ನಮಸ್ಕಾರ ಬಂದ್ರೆ ಬಲೆ ಬಲೆ ರಕ್ಷಿತ್ ಅಕ್ಕ ಇರ್ಲ ಭಾರಿ ಅಪೂರ್ಪ. ರಕ್ಷಿತ್ ಅಕ್ಕ ಬರ್ತೀರು. ಚಿತ್ತಾರ ಚಿತ್ತಾರ ಸಿಸ್ಟರ್ ಇಪ್ಪಡು ಹಾಯ್ ಮಾತ್ರೆಗ್ಲ ಸ್ವಾಗತ ಲೈವ್ಗು ಎಂಚೊಲ್ಲರ್ ಪುರ. ರಕ್ಷಿತ್ ಅಕ್ಕನ ಒಣಸಾಂಡೆ ದಾದಾ ಸ್ಪೆಷಲ್, ಚಿತ್ತಾರ ಸಿಸ್ಟರ್ ಒಣಸಾಂಡೆ ದಾದಾ ಸ್ಪೆಷಲ್ ಇರ ನಾಗೇಶ್ ಅಣ್ಣಗ್ ದಾದಾ ಸ್ಪೆಷಲಿ ಏರ್ ಲೈಕ್ ಕೊರ್ತಿಯಾರ ಲೈಕ್ ಕೊರ್ಲೆ. ಮೂಜಿ ಜನ ಐಡುಡುಲ್ಲಾರ್ ವೈಫೈ ದೆಪ್ಪುಲೆ ಪನೊಂದುಲ್ಲೆರ್. ವೈಫೈ ದೆಪ್ಪೊಡು ನಾಗೇಶ್ ಅಣ್ಣ ಉಂಡ ಕುಡ್ಲಾಡೈತೆ. ಅದೇ ರಕ್ಷಿತ್ ಅಕ್ಕ ಪನೊಂದುಲ್ಲೆರ್ ನಿಖಿಲ್ ಏಪ ಬರ್ಪಾರ್ ಪಂದೆ ಗೊತ್ತಾಪುಜಿ. ಎಂಕು ಒಂಜಿ ನಿಖಿಲ್ನ ನೋಟಿಫಿಕೇಶನ್ಲ ಬರ್ಪುಜಿ ಸ್ಟಾರ್ಟಿಂಗ್ ಆಂಡ ಬರ್ಪೇದುಂಡು ಅಂದೆ. ಓ ನೋಟಿಫಿಕೇಶನ್ ಬರ್ಪುಜ ಮಾರ ಇರೆಗ್ ನಾನು ಇರೆಗ್ ಯಾರು ನೋಟಿಸೇ ಕಡಪುಡಾಡಂದತೆ ರಕ್ಷಿತ್ ಅಕ್ಕ. ನೋಟಿಫಿಕೇಶನ್ ಬರ್ಪುಜಾತೆ ನಾನು ಇರೆಗ್ ನೋಟಿಸೇ ಪಾಡೋಡು ಆಪುಂಡು ಇಜಿನೆರೆ ಗೊತ್ತಾಪುಜಿ. ನಾಗೇಶ್ ಅಣ್ಣ ಪಲಾವ ಓಕೆ ಓಕೆ ನಾಗೇಶ್ ಅಣ್ಣ ವೈಫೈ ಉಂಡಾ ಕುಡ್ಲಾಡ್ ವಾರ ಇತ್ತು ವಾನಮನಿದ ವೈಫೈ ಪೂರ ಉಂಡು ಬನ್ಲೆ ಇಂತೆ ವೈಫೈ ಬೋಡ ಆಪುಂಡು ನನ್ನ ದಿಂಡ ಆಯ್ಜಿ. ರಕ್ಷಿತ್ ಅಕ್ಕಗ್ ದಾದಾ ಸ್ಪೆಷಲಿ ರಕ್ಷಿತ್ ಅಕ್ಕ ಅಂದಿ ಎಂಕ್ಲೆ ಏಪ ಬರ್ಪುಜಿ ಅಂದೆ ಗೊತ್ತಾಪುಜಿ ನೆಟ್ವರ್ಕ್ ಇಜ್ಜಿ ಇತ್ತೆ ದಾದಾ ಅಲ್ಪುಂಡು ಪನ್ಲೆ. ಅಂದಿ ಸಬ್ಬು ಆಯಂಡ ಬರ್ಪೇದುಂಡತ್ತ ಯಾನ್ ನಿಕ್ಲೆಗ್ ಸಬ್ಬು ಕೊರ್ತೆ ಆಂಡಲ ಬರ್ಪುಜಿ
ಬರ್ಪುಂಡಿ ನೋಟಿಫಿಕೇಶನ್ ಬರ್ಪುನ ತೀರ್ನ ನೋಟಿಫಿಕೇಶನ್ ಅಲ್ಲ ಆಪುಂಡ ತೂಲೆಗೆ ರಕ್ಷಿತಕ್ಕ ಆಪಿತ್ತಿನ ಮೇಲೆ ಪುಜ್ಜಿ ವೈಫೈ ಇರ್ನ ಇಲ್ಲಲ್ಲ ಇಜ್ಜರ ಅನ್ನ ಅವು ಏನೈಕೆ ಅವು ನೆಟ್ವರ್ಕ್ ಸಿಕ್ಕುಜಿ ರಕ್ಷಿತಕ್ಕ ಐಟ್ ನೆಟ್ವರ್ಕ್ ಇಜ್ಜಿ ಅವು ಇಲ್ಲದ ವೈಫೈಡ್ ಹೆಂಗ ನನ್ನ ಬೇತೇನೆ ವೈಫೈ ಅವಡು ಇಲ್ಲದ ವೈಫೈ ನೆಟ್ವರ್ಕ್ ತಿಕ್ಕುಜಿ ಬಾಲ್ ಚಾ ಪಾರ್ಕವನಂದ್ರೆ ನಾಗೇಶನ್ನ ಅತ್ತೆ ನಾಗೇಶನ್ನ ವೈಫೈಗೆ ಏತಾಪುಂಡಿ ನಂದು ಮಾತಾಡ ಓ ಏನಪ್ಪೋ ರಕ್ಷಿತಾಗ ಇನ್ನ ನೋಟಿಫಿಕೇಶನ್ ಆಫ್ ಉಂಡ ಅಂದತೆ ಆಫ್ ಇಜ್ಜೆ ಒನ್ ಡೇ ಉಂಡಿ ಅಂಚನೆ ದಾನೆ ಬರ್ಪುಜಿ ನೋಟಿಫಿಕೇಶನ್ ದಾನೆ ಬರ್ಪುಜಿ ನೋಟಿಫಿಕೇಶನ್ ಬರೋಡಿತ್ತು ನಾ ತೇರೆಗ್ ನಾಗೇಶನ ದಾದಾಂಡಿ ತೆಲ್ತೊಂದುಲ್ಲರತ್ತ ಯಾನು ವೈಫೈಗೆ ಏತುಂಡು ಕೇನಿ ಮರಿ ತೆಲ್ಪರತ್ತ ಬೇತೆನೆ ಕೊನತ್ತುಂಡ ಇಲ್ಲಲ್ ಇತ್ತಿನಾರಿರೇನು ಗಿಡ ಪೇರು ಆತ ಇಲ್ಲಾಡಿತ್ತು ನೆಟ್ವರ್ಕ್ ಇಜ್ಜಿನ ಬೊಕದಾದ ಅಲ್ಪನ್ ರಕ್ಷಿತಕ್ಕವು ಇಲ್ಲಾಡಿತ್ತಿನ ವೈಫೈ ನೆಟ್ವರ್ಕ್ ಇಜ್ಜತ್ತೆ ನನ್ನ ಬೇತೆನೆ ಕನಪ್ಪಿನಿ ಬೊಕ ಎಂಚಿನ ನೆಟ್ವರ್ಕ್ ಬೋಡು ನೆಟ್ವರ್ಕ್ ಇಜ್ಜಿನ ನೆಟ್ವರ್ಕ್ ದಾಂಚಿನ ವೈಫೈ ದಯಗವು ನಾಗೇಶ್ ಅನ್ನಾಗ ಯಾನ್ ಪಾಡ್ದು ನಾ ಮೆಸೇಜ್ ಅರ್ಥ ಆಂಡು ಅಂಚ ತೆಲಿಪುನ ಇತ್ತೆ ನಾಗೇಶ್ ನಂದಂದು ನೀರ್ಪಾನ್ಯ ಮೆಸೇಜ್ ಅರೆಗೆ ಅರ್ಥ ಆಂಡು ಅರೆ ಗೊತ್ತಾಪುಂಡು ಅಪುರ ರಪ್ಪ ಎಂಕೆ ಅರ್ಥ ಆಪು ಜತೆ ರಕ್ಷಿತಕ್ಕ ಯಾನ್ ಪಾಪತೆ ಅಂಚೆ ಎಂಕ ಅರ್ಥ ಆಪುಜ್ಜಿ ನಾಗೇಶ್ ಅನ್ನ ಗಂಡ ಗೊತ್ತಾಪುಂಡು ಅಪುರ ಯಾನಾಡ ವೈಫೈಗೆ ಏತುಂಡು ಕೇನಿ ಮಾರ ಯಾರು ಪನೊಂದಿಜ್ಜೇರತ್ತ ಸರೋಜಕ್ಕ ಬತ್ತೀರ ಆಯ್ ಪನಂದಿಲ್ಲ ರಾಯ್ ಸರೋಜಕ್ಕ ಎಂಚೊಲ್ಲರು ಬಾರಿ ಅಪೂರ್ಪ ಆತಾರತ್ತೆ ಸರೋಜಕ್ಕ ಇರು ಉಳ್ಳಾರ ಅವರುಡು ನಾಗೇಶ್ ಅನ್ನಕ್ಕೆ ಏನಂದ್ರೆ 12 ವರ್ಷದ ವೈಫೈ ಇಂದು ಓಯ್ ಯಾನ್ ಅವು ಅತ್ತಿ ನಾಗೇಶ್ ಅನ್ನ ಈರೊಂಜಿ ಮಾರ್ರೆ ಇರಗಿನಿ ಮಾಲ್ ಜಾಸ್ತಿ ಆತನ ಅಂದ್ ಯಾನ್ ವೈಫೈ ಪಾಡು ಪಂಡರತ್ತೀರು ವೈಫೈಗೆ ಏತಾಪುಂಡು ಕೇನಿ ಮಾರಿ 12 ವರ್ಷದ ಅವ ಕೇನ್ ಬರು ಅವು ಸತೀಶ್ ಅನ್ನ ಕೇನ್ಲೇವೆ 12 ವರ್ಷದ ಅವ ಅಂದು ಎಂಚ ಉಲ್ಲಾರ ಮಾತ ಎಂಕ್ಲು ಹುಷಾರುಲ್ಲ ಸರೋಜಕ್ಕ ಏರ್ ಎಂಚ ಉಲ್ಲಾರು ವನಸಾಂಡ ಏರ್ನ ಲೈಕ್ ಕೊರ್ಜಾಡ ಏರ್ಪುರ ಲೈಕ್ ಕೊರ್ತಿಜಾರು ಒಂಜೊಂಜಿ ಲೈಕ್ ಕೊರ್ಲೇವೆ ಸರೋಜಕ್ಕ ಒಂದು ಲೈಕ್ ಕೊಡಿ ಮಾರೆ ನೀವು ಕೊಡುದೇ ಇಲ್ಲ ಕಂಜೂಸು ನಾಗೇಶ್ ಅಣ್ಣ 12 ವರ್ಷದ ವೈಫೈಗೆ ನೆಟ್ವರ್ಕ್ ಉಂಡೆ ಲೈಕ್ ನಾಲ್ಕು ಜನ ಐಡುಲ್ಲಾರ ಏರು ಪಾತಿರ್ಲೆ ಬೇಗ ಸತೀಶ್ ಅನ್ನ 12 ರೇಟ್ ದಾನೆ ಲೈಕ್ ಎನ್ನ ಸೇರ್ದು ನಾಲ್ ಅಂದೇ ಸರೋಜಕ್ಕ ಈರ್ನ ಲೈಕ್ ಸೇರ್ದು ನಾಲ ಓಕೆ ಓಕೆ ಅವಿರೇ ನೆನ್ಪಾಪ್ ಜತೆ ಸರೋಜಕ್ಕ ಅಂಚೆ ಪನ್ನಿ ಅವೆ ಬೇಜಾರು ಮಲ್ಪೊಡ್ಚಿ ಸರೋಜಕ್ಕನ ಒಣಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ರಕ್ಷಿತಕ್ಕ ಪೋಯರಂದು ನಿಖುಲ್ ಇತ್ತೆ ಬತ್ತೀನಿ ಅಂದು ಸರೋಜಕ್ಕ ಅಂಕ ಲೈವ್ ಮಲ್ಪುಜಿಂದು ಎನ್ನಿ ನೆಟ್ವರ್ಕ್ ಇಜ್ಜಿ ಇತ್ತೆ ಅಂಚೆ ಪೂರ ಇತ್ತೆ ನೆಟ್ವರ್ಕ್ ಮಸ್ತ್ ಪಿರಿ ಆತುಂಡು ಅಂಚೆ ಲೈವ್ಲ ಪಿರಿ ಆತುಂಡು ಇತ್ತೆ ಅಂಚೆ ಇತ್ತೆ ಮೆಲ್ಲ ಬತ್ತೀನಿ ಇತ್ತೆ ನಾನು ಏತ್ ಪೊರ್ತು ಕೈಗೊರ್ಪುಂಡು ಗೊತ್ತಾಗ್ಬಿಚ್ಚಿ
ಒಣ ಸಾಂಡು ಕಜಿಪ್ಪು ಮೀನು ಓ ಇರೇ ಮೀನಾ ಇರು ಕೋಡೆಮುರಾಣಿ ಇವರು ದೂರ పోతారు ಬೈದು ಜರತೇರು ರಕ್ಷಿತಾಕ ಬತ್ತು ಪೋಯಿನೇ ನಂದು ಮಾರ್ರೆ ಆಡು ಬಿಸಿಲೇರು ಅಂದು ಸತೀಶ್ ಬೈದ್ಯರ ಸತೀಶ್ ಅನ್ನೆ ಬೈದು ಜೇರಿ ಕೋಡೆಮುರಾಣಿ ಬೈದ್ಯರಿ ನೀ ಬೈದು ಜೇರು ಅರೆಗೊಲ್ಲ ಗೊತ್ತಾಯ್ತು ಅಂದ ಎಂಕುಲ್ ಬತ್ತ ಅಂದು ഞാൻ ಲೆತ್ತೆ ಬರ್ನಾಗ ಅರೆ ನಿದ್ರೆ ನಂದರೆ ಅದು ಕೋಡೆದ ಪಿರಿದು ಜಾರಗಿ ನಂಗೆ ಗೊತ್ತು ಯಾನ್ ಇಜ್ಜಾಂಡ ಜಾತ್ರೆ ಓ ಇರು ಇಜ್ಜಾಂಡ ಜಾತ್ರೆನಾ ಓ ಅಂಚ ಜಾತ್ರೆ ಗಮ್ಮತ್ತಿತ್ತು ಸರೋಜಕ್ಕ ಗಮ್ಮತ್ತು ಜಾತ್ರೆ ನಾಗೇಶಣ್ಣ ಬಚ್ಚಂಗ ಇವತ್ತು ನಾಗೇಶಣ್ಣ ವೈಫೈಗೆ ಏತಾಪನ್ ಪನ್ಲೆ ಮಾರ್ರೆ ಓ ದೇವ್ರೆ ಮಂಗು ಓಲುಂಡು ಮಂಗು ಅಟ್ಟೋಡುಂಡಿಯ ಸರೋಜಕ್ಕ ಸರೋಜಕ್ಕ ಮಂಗು ಅಟ್ಟೋಡುಂಡು ನಾಗೇಶನ್ನೆ ಗೊತ್ತು ಜೀವನ ಅಂದ್ರೆ ಇರೇ ಗೊತ್ತು ಜಾ ಈತ ಹೊರ್ತು ಬೋಡ ಇರೇ ಗೊತ್ತು ಜೀವನ್ರ ಅಂದೆ ನಾಗೇಶನ್ ಇರೇ ಗೊತ್ತು ಜೀವನ್ರ ಈತ ಹೊರ್ತು ಬೋಡ ಅತೆ ಇರೇಗ್ಲ ಆಪು ಜಾಂದು ಮೂಜಿ ಜನ ಐಡಿರುಲ್ಲಾರು ಈರ್ತ ಹೆಲ್ಪ್ ಆರಿತ್ತೆ ಅವೊಂಜಿ ವೈಫೈ ಉಂಡಿ ಅವೇನ ಗೊತ್ತುಂಡೆ ಅವನ್ ತುಂಬೊಂಜಿ ವೈಫೈ ಉಂಡೆ ನಡೀತೆ ಅವ ಮಾತ್ರ ಇತ್ತೆ ಆಪೆ ಉಂಡು ಅವು ಪೂರ ಇತ್ತೆ ನಡಪುಜ ಇಟ್ಲ ನೆಟ್ವರ್ಕ್ ದಿಕ್ಕು ಜಾತ ದನ ಬೇತೇನೆ ತೂವಡತ್ತೆ ಅದಾದ ನಾಗೇಶನ್ನ ಫೋನು ಅಲ್ಪ ಮುಟ್ಟೋಡು ಇತ್ತಂಡ ಕಮ್ಮಿಡ ಆಪುಂಡು ಅಲ್ಲ ಸರೋಜಕ್ಕ ಗೊತ್ತುಂಡು ಮುಟ್ಟೋಡು ಇತ್ತಂಡ ಅದಾದೆ ಸರೋಜಕ್ಕ ಕಮ್ಮಿಡ ಆಪುಂಡು ವೈಫೈಗ ಆಯ್ತಾ ಪೂರ ಕರೆಕ್ಟ್ ಗೊತ್ತುಜಿ ಮಾರೆ ವೈಫೈ ಪಂಡ ಕೆಲವು ನಮೂನೆಡು ಉಂಡತ್ತೆ ಇತ್ತೊಂಜಿ ಆಂಟನದ ಲೆಕ್ಕ ಬರ್ಪುಂಡು ಐದು ಬೊಕ್ಕ ಕೇಬಲ್ ದನ ಬರ್ಪುಂಡು ಅಂಚ ಪೂರ ಉಂಡು ಅಂದು ಬಂದುಲ್ಲೇರು ಆಂಟನದ ಲೆಕ್ಕ ಬರ್ಪುಂಡು ಕೇಬಲ್ ಬರ್ಪುಂಡು ಐಟು ಪೂರ ನಿಗಲ ಪೂರ ಎಂಚೆ ಸರೋಜಕ್ಕ ನಿಲ್ಲಡು ಉಂಡೆ ಬರಿಟ್ಟುಂಡು ಈರ್ನ ಇಲ್ಲಾಡಿಜಿ ಬರಿಟ್ಟುಂಡ ಈರು ಬರಿತಾಗಲಾನೆ ವೈಫೈ ಕಂಡು ನಂದತೆ ಸರೋಜಕ್ಕ BSNL ವೈಫೈ ಅವು ಬೊರ್ಚಿ BSNL ವೈಫೈ ಬೊರ್ಚಿ ಮಾರೆ BSNL ಬಾರಿ ಬಂಗ ಯಾನ್ ಕೇಂದ್ ಪನ್ಪೆ ನಂದುಲ್ಲಾರ ಈರ್ ಕೇಂದ್ ಪನ್ಪರ ಓಕೆ ಓಕೆ ಎಲ್ಲ ಪನ್ವಲ್ಯ ಸರೋಜಕ್ಕ ಕೋಡೆಂಜಿ ಜನ ಕೇಂದ್ ಪನ್ಪೆ ಪಂತುಂಡು ಸುದ್ದಿ ಇಜ್ಜಿ ನಾವು ಇದ ಮುಟ್ಟ ನನ್ನ ಈರೊಂಜಿತ್ತೆ ಕೇಂದ್ ಪನ್ಪೆ ಅಂಡಾರ ಈರ್ ಪನ್ಪರ್ದ ಗೊತ್ತುಜಿ ಕೋಡೆಂಜಿ ಜನಟ ಕೇಂಡೆ ಕಾರ್ ಪಂಡೇರು ಕೇಂದ್ ಪನ್ಪೆ ಅಂದ ಅರ್ನ ಇದನೆಟ್ಟ ಸುದ್ದಿ ಇಜ್ಜಿ ಕಜಿಪ್ಪು ದಾದ ನುಂಗೇಲ್ ಮೀನ್ ಸಾರು ನಾಗೇಶನ್ನ ಬರಡು ಆ ರಮೇಶ್ ಬ್ರದರ್ ಬರ್ತಾರೆ ಪಡುಬಿದ್ರಿ ಬ್ರದರ್ ಪಡುಬಿದ್ರಿ ಅನ್ನ ದೂರ పోతారు ಇರು ರಮೇಶ್ ಅನ್ನ ಇರು ಪಡುಬಿದ್ರಿ ದೂರ పోతారు ಮಾರ ಸುದ್ದಿ ಇಜ್ಜತ್ತೇರ್ನ ಪಾಡುನಾಯೆ ಬರಿಟುಲ್ಲೆ ಓ ಅಂದೆ ವೈಫೈ ಪಾಡುನಾಯನಾ ಓಕೆ ಓಕೆ ಕೇನ್ಲೆ ವಾವ ರೀತಿ ಉಂಡು ಕೇನ್ಲೇವೆ ಸರೋಜಕ್ಕ
ವೈಫೈ ಪಾಡ್ನಾಗ್ಲಿ ಬರಿಟ್ ಉಳ್ಳೇರಾ? ಓಕೆ ಓಕೆ. ರಕ್ಷಿತಕ್ಕ ಉಲ್ಲಾರೆ ಎಂಕ್ ಸ್ಪೆಷಲ್ ಮೀನ್ ಸಾರ್ ಬೊಕ್ಕ ಮಶ್ರೂಮ್ ಅಂದ ಮೀನ್ ಸಾರ್ಲ ಮಶ್ರೂಮ್ ಅಂದ್ ಇರೆಗ್ ಕೆಪ್ಪು ಮುಪ್ಪು ಜೋರುಂಡು ಅಂಚ ಇರೆಗ್ ಅರ್ಥ ಆಪುಜಿ ಅಂದ್ ರಕ್ಷಿತಕ್ಕ ದಾದ ಅಲ್ಪುನ ಏನ್ ಪಾಪತೆ ಎಂಕಾಪುರ ಅಂದ ಜಾಪುಜಿ ಮಾರ್ರೆ ದಾದ ಅಲ್ಪುನ್ ಪಲ್ಲೆ. ರಮೇಶ್ ಬ್ರದರ್ ಶಾಪ್ ಬನ್ನೊಂದುಲ್ಲೆರ್ ಶಾಪ್ ಡುಲ್ಲಾರೇರ್ ಈ ರಮೇಶನ ಲೈಕ್ ಕೊರ್ಜಾರೆ ರಮೇಶ್ ಬ್ರದರ್ ಲೈಕ್ ಕೊರ್ಲೇವೆ ಲೈಕ್ ಕೊರ್ಲೆ. ಚಂದ್ರಕ್ಕ ಬತ್ತೇರು ಒಲ್ಲೇರು ಚಂದ್ರಕ್ಕ ಚಂದ್ರಕ್ಕ ಬತ್ತಿದ್ದೀರತ್ತೆ ಸರೋಜಕ್ಕ ಆರ ಇಜ್ಜೇರಿತ್ತೆ ಚಂದ್ರಾಲೋಕ ಹೋಗುಲ್ಲರ ಅಂದ್ ಲತಾ ಕುಮಾರಿ ಹಾಯ್ ಇರೇನ ಮೋನೆ ತೋಜಿಜಿ ಅಂದಿ ಮೋನೆ ತೋಜಿಜಿ ದಾದ ಅಲ್ಪುನ್ ಮೋನೆ ತೋಜಿ ಜತೆ ರಮೇಶನ ಎಸ್ ಪನೊಂದುಲ್ಲರ್ ಓಕೆ ಓಕೆ ಶಾಪ್ ಡುಲ್ಲ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಪಡುಬಿದ್ರಿ ಬ್ರದರ್. ಲತಾ ಸಿಸ್ಟರ್ ಒನಸಂಡೆ ಇರ್ನ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ ರೇಗ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನೀರು ಮಸ್ತ್ ಥ್ಯಾಂಕ್ಸ್ ರೇಗವೆ. ಆರು ವಾಲೋಕ ಉಲ್ಲೇರ ದಾದ ನಾರು ಚಂದ್ರಲೋಕಗೆ ಪೋಯರ ಅಂದಿ ಆರು ಬರಂದೆ ಸುಮಾರು ಸಮಯ ಅಂಡಿ ಸರೋಜಕ್ಕ. ಆರು ಕಮೆಂಟ್ ಮಾಡ್ಬೇರು ವಿಡಿಯೋಗೆ ಪೂರ ಅಂಡ ಲೈವ್ಗೆ ಬರಂದು ಸುಮಾರು ದಿನ ಅಂಡು ದಾದಾನ್ ಸರೋಜಕ್ಕ. ಲತಾ ಸಿಸ್ಟರ್ ಉಲ್ಲಾರೆ ಲೈಕ್ ಕೊರನಾಗ್ಲು ಲೈಕ್ ಕೊರ್ಲೆ. ನಾಗೇಶ್ ಅನ್ನ ದಾದ ಸತೀಶ್ ಅನ್ನ ಕೊರ್ಲೆ ಆರ್ನ ದುಡ್ಡು ಕೊಡ್ತುಜಿ ಅನ್ನನಲ್ಲ. ನಿಕುಲು ಇಜ್ಜಾರ ಐಕಾರ್ ಬರ್ಪುಜೇರ ಅಂದ್ಯ ಸರೋಜಕ್ಕ ಕೆಲವು ಜನ ಅಂಚನೆ ಎಂಕುಲು ಇಜ್ಜ ಅಂದ್ ಬರ್ಪುಜೇರಿ ಏರ್ಲ ಸುಮಾರು ಜನ ಮಿಸ್ ಮಲ್ತೊಂದುಲ್ಲ ಮಾರ್ರೆ. ಮುಖ ಸವಿತಾಕ್ ಒಂಜಿ ವಿಡಿಯೋ ಕಮೆಂಟ್ ಬರ್ದಿತ್ತಾರೆ ನಿಕಲ್ನ ಲೈವ್ ಇಜ್ಜ ದಾನೆ ಇಜ್ಜಿ ಇಂದ್ ಕಂಚ ಕಮೆಂಟ್ ಇತ್ತೆ ಲೈವ್ ಮಲ್ತೀನಿ ಯಾರು ಬರ್ಪೇರ ತುಕ್ಕಂದ ಯಾರು ಬತ್ತಿಜೇರು ಏರ್ ಪೂರ ಲೈಕ್ ಕೊಡ್ತಿದಾರೆ ಲೈಕ್ ಕೊರ್ಲೆ. ಲತಾ ಸಿಸ್ಟರ್ ಉಲ್ಲಾರ ಪೋಯಾರ ದೂರ ಪೋಯಿರಾರು ಒಂಜಿ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಮರ ಒಂಜಿ ಕಮೆಂಟ್ ಪಾಡ್ದೆ ಪೋಯರ ಅಂದ್ ಇರೇನ ಮೋನೆ ತೋಜುಜಿ ಪಂಡೇರ್ ಅರ್ ಪೋಯರ್ ಮೋನೆ ತೋಜುಜ ಪಂಡೇರ್ ಅರ್ ಪೋದಂಡ್. ಮೈಕ ಬತ್ತನು ಮೈಕ ಸತೀಶ್ ಅನ್ನ ಬಲೆ ಪನೊಂದುಲ್ಲೇರು ಮೈಕೋಡ್ ಪನೊಂದುಲ್ಲೇರು ನಾಗೇಶ್ ಅನ್ನಿ ಆರು ಬರ್ಪೇರಿ ಕೋಡೆ ಮುರಾಣಿ ಬೈದೇರು ಮಾರೆ ಸತೀಶ್ ಅನ್ನಿ ಇನ್ನಿದಾದನ್ ಗೊತ್ತಾಯ್ಜಿ ಅಂದಾರೆ ಸತೀಶ್ ಅನ್ನೆ ಪಿಲಿ ಒಟ್ಟಿಗೆ ಉಳ್ಳೇರು ಅಂದ ಅಂದ್ ಪಿಲಿತ ಒಟ್ಟಿಗೆ ಉಳ್ಳೇರು ಅಂದ್ ಅರ್ನ ದಾದನ ಸುದ್ದಿ ಇಜ್ಜಿನಿ ಇಜಿನ ಬರ್ಪೇರು. ರಕ್ಷಿತಕ್ಕ ದೂರ ಹೋಗ್ಪೇರು ಗೊತ್ತಾವಜಿ ಮರ ಮಧ್ಯ ಹೊರ ಬತ್ತು ಕಮೆಂಟ್ ಮಾಡ್ಬೇರು ಆರು ಹೈಡ್ರಿಡ್ ಉಲ್ಲೇರ ಅಂತ ಹೋಜುಂಡು 7 ಜನ ಉಲ್ಲೇರ ಹೈಡ್ರಿಡ್. ಆರು ಜನ ಹೈಡ್ರಲ್ಲಿ. ಸಹಜಕ್ಕ ಜಾತ್ರೆ ಪೂರ ಮುಗ್ಗಿಂಡೆ ಆಲ್ ಕೆಬಿ ಕೊರ್ಪಿನಿ ಅಂದ್ ರಕ್ಷಿತಕ್ಕೊಂಡತ್ತೆ ಕೆಬಿ ಕೊರ್ಪಿನಿ ಬೊಕ್ಕ ನಡುಟ್ ಒಂಜಿ ಬತ್ತದೊಂಜಿ ಕಮೆಂಟ್ ಮಾಡ್ಬಿರ ಅಲ್ಲಿ ಯಾಕಡೆ ಒಂಜಿ ಪಾತೆರಂದಿತ್ತರ ಇದಕ್ಕೆ ಸುದ್ದಿ ಇಜ್ಜಲ್ಲ ಎತ್ತೆ ರಡ್ಡು ಬತ್ತು ಕಮೆಂಟ್ ಮಾಡ್ಯಾರ ಇತ್ತೆ ಕೂಡ ಇಜ್ಜೇರಾರು ಆರು ಕೆಬಿ ಕೊರ್ಪಿನಿ ಎಂಗುಲ್ ದಾದ ಪಾತೆರ್ ಬಾ ಅಂದ್ಕೇನು
ಬೊಕ್ಕ ಎಂಕ ಕೆಪ್ಪು ಫೋನ್ ಪೇರು ದಾಲ ಎನ್ನ ಮಿಸ್ಟೇಕ್ ಅಂಡ ಪನ್ಯ ನಡೋಟು ಬತ್ತು ಕಮೆಂಟ್ ಮಾಡ್ಬಿರುತ್ತೆ ತೂಲೆ. ನಾಗೇಶ್ ಅನ್ನ ಮಾಲುಂಡೆ ದಸರಾಡು ಪಿಲಿ ಅವು ದಸರಾದ ಪಿಲಿ ಹತ್ತು ನಾಗೇಶ್ ಅನ್ನ ಅವು ಸತೀಶ್ ಅನ್ನ ನಾನೇ ಪಿಲಿ ಅರ್ನ ಸ್ವಂತ ಪಿಲಿ ಅವೇ. ಜಾತ್ರೆ ಮುಗ್ಗಿಂಡು ನನ್ನ 31 ಉಂಡು ಅಂದೆ ವೈನ ನಾಗೇಶ್ ಅನ್ನ ಮಾಲ್ ಅವು ಬೊಡ್ಚಿ ವೈನ್ ಬೊಡ್ಚಿ ವೈನ್ ಅವು ಸರೋಜಕ್ಕಾಗಿಪ್ಪಾಡು ಅವು ಜಪ್ಪುನ ಪಿಲ್ಲಿ ದಸರಾ ಪಿಲ್ಲಿ ಹತ್ತಿಗೆ ಅವು ಜಪ್ಪುನ ಪಿಲ್ಲಿಗೆ ಪಿಂಟು ಗುಡ್ಡೇಡ್ ಜಪ್ಪುನ ಪಿಲಿ ಅಂಚ ಗುಡ್ಡೇಡ್ ಜಪ್ಪುನ ಪಿಲಿ ಅರ್ನ ಅಂಜಿ ನಾಯಿನ ಕೊನೊತ್ತುನತ್ತ ಮಾರೆ ಸತೀಶ್ ಅಣ್ಣನ ಪಾಪ ರಡ್ಡು ನಾಯಿ ಇತ್ತನತ್ತ ಅರ್ಡ ಒಂಜಿ ನಾಯಿನ ಪಿಲ್ಲಿ ಕೊನೊತ್ತುಂಡ್ಗೆ ಮಾಲ್ ಬತ್ತುಂಡು ಪರ್ಲೆ ಯಾನ್ ಒರಿಯೇಪುನು ಮಾರೆ ಮಾಲ್ದ ಏರ್ಲೆಜ್ಜಿ ಚೇಪ ಪಂದ್ಯ ಅವು ಸುಮಾರು ದಿನ ಆಡತ್ತೆ ಸರೋಜಕ್ಕ ಇತ್ತೆ ಒಂಜೆ ನಾಯಿ ಪುನರ್ನೆಲ್ಲಾಡು ರಡ್ಡು ನಾಯಿಲಿತ್ತ ಮಾರೆ ಲಾಯ್ಕಿತ್ತು ರಡ್ಡು ಒಂಜೇ ಲೆಕ್ಕ ಎತ್ತ ಒಂಜಿ ಬೊಗ್ಗಿ ಒಂಜಿ ಬೊಗ್ರೆ ನೈಟ್ ಬೊಗ್ಗಿನ ಪಿಲಿ ತುಂಬುದುಂಡು ಇತ್ತೆ ಬೊಗ್ರೆ ಒಂಜೆ ಇಪ್ಪುಂಡು ಅರ್ಡ. మెరేన్ కొనొత్తుండు ఇజ్జా పరేన్ కొనొత్తుజి ఆరుల్లేరు ఆరు కోಡೆ ಮುಟ್ಟೆ ಎತ್ತೇರು ಸುದ್ದಿಜ್ಜಿ ಅವ ಇನಿ ಸುದ್ದಿಜ್ಜಿ ಕೋಡೆ ಮುಟ್ಟೆ ಎತ್ತೇರು ಸರೋಜಕ್ಕ ಇನಿ ಮಾತ್ರ ಇಜ್ಜಿ ಅಂಡಾರು ನನ್ನ ಕೊನೊತ್ತುಂಡ ನಂಗೆ ಗೊತ್ತುಜ್ಜಿ ಕೋಡೆ ಮುಟ್ಟೆ ಎತ್ತೇರು ಕೋಡೆ ಲೈವ್ಗೆ ಬತ್ತಿತ್ತೇರು ಕೋಡೆಲ್ಲ ಬೊಕ್ಕ ಗುಡ್ಡೆ ಹಿಡಿತ್ತೆರಡು ಬೊಕ್ಕ ಕೊನೊತ್ತೆರದ ಅದ ಗೊತ್ತು. ಓ ದೇವ್ರೆ ಉಳ್ಳೇರಿ ಸರೋಜಕ್ಕ ಸಾರಿ ಅಲ್ಲೇ ಸತೀಶನ್ನೇ ಬತ್ತೀರ ಹಾಯ್ ಲೈಕ್ ಕೊಡ್ತೇವನ್ನೊಂದುಲ್ಲೇರು ಬಲೆ ಬಲೆ ಸತೀಶನ್ನ ಈರ್ನೇ ಸುದ್ದಿ ಬಾತೇರು ಒಂದುಲ್ಲೇರು ಮುಳು ಸರೋಜಕ್ಕ ಈರು ದಾನೆ ತೋಜ್ಜಾರು ನನ್ನಲ್ಲ ಅಂದ್ ನಾಗೇಶನ್ನೆಲ್ಲ ಕೇಂಡೇರು ಸತೀಶನ್ನೇ ಓಲ್ಲೇರಿಂದು ಸತೀಶನ್ ಇನ್ನು ಹೆಂಗು ಬರ್ನ ಲೇಟ್ ಅಂಡಿ ನೆಟ್ವರ್ಕ್ ಇಜ್ಜಾತಿ ಅಂಚೆ ಲೈವ್ ಮಲ್ಪುನ್ ಬೊಡ್ಚಿಂದೆ ಎನ್ನದಿತ್ತ ಪಾಂಡಲ್ ಒಂಜಿ ಬತ್ತೀನಿ ಎಂಚೊಲ್ಲಾರು ಸತೀಶನ ಒನಸಾಂಡೆ ಬಾರಿ ಎನ್ನ ಸುದ್ದಿ ಅತ ಅವನೊಂದುಲ್ಲೇರಿ ಅನತ್ತಿ ಸತೀಶನ್ನ ಯಾನ್ ಪಂಡೆ ಎನ್ನಡ ಕೇಂಡೇರು ಸತೀಶನ್ನೇ ಬರ್ಪುಜೇರು ಅಂದು ಕೋಡೆ ಬೈದೇರು ಇನಿ ಬೈದುಜೇರು ಪಂಡೇನ್ ನಮ್ಮ ಗುಟ್ಟು ಪಾತೆರಂಡ ಬೆಸ್ ಮಾರ್ರೆ ಪನೊಂದುಲ್ಲೇರು ಅಂದಂದು ಒನಸಾಂಡ್ ಸ್ಪೆಷಲ್ ಗುಜ್ಜೆ ಓ ಗುಜ್ಜೆನ ಸತೀಶನ್ನ ಓಕೆ ಸೂಪರ್ ಅಪರೂಪ ಗುಜ್ಜೆ ಫಸ್ಟ್ದ ಗುಜ್ಜೆನೇ ರೇಗ್ ಬಾರಿ ಜಾಗ್ರತೆ ಪಡು ಸರೋಜಕ್ಕವೇ ಅಂಚಪುರ ಪಾತೇರ್ನ ಲೇ ಅರ್ನ ಸುದ್ದಿ ಪಾತೇರ್ನಾಗ ಬತ್ತೇರಾರು ಹಾಯ್ ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶನ್ನೇ ನಾಗೇಶನ್ನೇ ಒಲ್ಲೇರು ದಾನೆ ಸತೀಶನ್ನ ಇರೇನ ಮಾನಸ ಒಂಜಿ ತೇರಿ ಎಂದ ಪುಂಡ ಎಂದೇ ಪುಂಡ ದಾದೆ ನಾಗೇಶನ್ ನಾವು ದಾನೆ ಸತೀಶನ್ನ ಇರನ ಮಾನಸ ಒಂಜಿ ತೇರಿ ಎಂದೆ ಪುಂಡ ಸತೀಶನ್ನ ತೆಲ್ಕೆ ಹೊತ್ತಲು ಆರು ಪಾಪ ಬರಂದಿಲ್ಲ ಅಂದಂದು ಆರು ಪಾಪ ಆಯ್ನ ನಿಗಳು ಪುರ ಪಾತೇರು ಬರ್ ಹಾಯ್ ನಾಗೇಶನ್ನ ಮನೊಂದುಲ್ಲೇರು ಆರು ಪಾಪತೆ ಅಂಚಪುರನೇ ಪನ್ಪೇರು ಅತೆ ಸತೀಶನ ಮಕರ್ ಮಲ್ಪೇರು ನಾಗೇಶನೆಲ್ಲ ತೆಲ್ಪೇರು ತುಲೆ ಮಕರ್ ಮಲ್ಪುನಿಯೇ ಸತೀಶನ್ನ ನಮಕ್ ನಾಗೇಶನೆಲ್ಲ ಸರೋಜಕ್ಕ ನಮಸ್ತೆ ಸತೀಶನ್ನ ಪನೊಂದುಲ್ಲೇರು ಸರೋಜಕ್ಕಲ ಒಂಜಿ 90 ಅವು ನಾಗೇಶನ್ನ ಸತೀಶನ್ನ 90 ಬರ್ಲೆ ಎಲೆ ಒಡೆಗೆ ಬೋತಾರ ಮಾರೆ ಸುದ್ದಿ ಇಜ್ಜಿ ನಿಗಲ್ನ ಪೂರ ಅಂದ ಸತೀಶನ್ನ
ಎಂಕುಲು ಬರ್ಪುನೆ ಅಪರೂಪ ಬಗ್ಗೆ ಇನ್ನು ಇಜ್ಜಿಂದ ಎಲ್ಲ ಇಪ್ಪು ಎಲ್ಲ ಎತ್ತನೆಲ್ಲ ಅಂಜಿಪ್ಪು ಜಂಚ ಆತಂಡೆ ಎಂಕಲ್ನಲ್ಲ ಅವಸ್ಥೆ ಅಂಚೆ ಎಲ್ಲ ತಿಕ್ಕು ಜರಿತ್ತೆ ಬಾರಿ ಅಪರೂಪ ಆತೇರು ಪೂರ. ನಿಗುಲ್ ಪರಿಹಾರ 90 ಎಂಕುಲ 90 ಅದು ಜಾಸ್ತಿ ಅಂಡ್ ಸತೀಶ್ ಅಣ್ಣ ಎಂಕುಲ 90 ಹೋಲ್ತು ರಡ್ರಡ್ 90 ಅಂಡ್ ರಡ್ರಡ್ ಮುಜಿ ಮುಜಿ 90 ಅಂಡ್ ಇರ್ ಪರ್ಲೆ ಸತೀಶ್ ಅಣ್ಣ ಇರ್ ಪರ್ಲೆ ಎಂಕಲ್ನ ರಡ್ರಡ್ ಮುಜಿ ಮುಜಿ 90 ಅಂಡ್ ನಾಗೇಶ್ ಅಣ್ಣ ಐನ್ 90 ಅಂಡ್ ನಿಖಿಲ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೇರು ಎಂಚಿನ ಪನ್ಪೇರು ಗೊತ್ತಾಬ್ಜಿ ನಾಗೇಶ್ ಅಣ್ಣಗೆ ಇನ್ನೊಂಚೂರು ಜಾಸ್ತಿ ಆತು ನಂದು ಪೂರ ಆಂಡ್ ಪನೊಂದುಲ್ಲೇರು ಸರೋಜಕ್ಕ ನಿಖಿಲ ನೆಟ್ವರ್ಕ್ ಇಜ್ಜಿ ನಿಖಿಲನ ಅಖಿಲನ ನಾಗೇಶನ ದಾದಾವು ಏರವು ದಾದಾ ಮಾರ ಎಂಕ್ ಬುಡ್ದು ಪರಿಹಾರ ಇಜ್ಜಿ ಇರೇ ಗುಂಡು ಸತೀಶ್ ಅಣ್ಣ ಅಲ್ಲಿ ಇರೇನು ಬುಡ್ತುಜ್ಜಿ ಇರೇಗ್ಲ ಉಂಡೋ ಇರ ಕಮ್ಮಿ ಅಲ್ಪುಜಿ ಇರೇಗ್ ಏತ್ ಬಡಾತ್ ಪರ್ಲೆ ಅಲ್ಲೇ ಪರ್ದು ಬೊಕ್ಕ ನೆಟ್ ಪೋಲೆ ಮಿತ್ತು ಪೋಲೆ ಅಂಚಾತ್ ಸಾರಿ ನೆಟ್ ಏರೋಪ್ಲೇನ್ ಪೋಲೆ ಎಂದು ನಾಗೇಶನ್ನೇ ಪಂಡಿರ್ತಲೆ ಹನಿಮೂನ್ ಬೋರ್ಡ್ಗೇರ್ ಫ್ಲೈಟ್ ಅಲ್ಲೇ ಕೊಡೊಂಜಿ 90 ಬತ್ತು ನಾಗೇಶನ್ನ ಲೆಕ್ಕೊಡು ಪರ್ಲೆ ಸತೀಶನ್ನ ಹಿರೇಗೆ ಅವು ಎಂಕಲ್ ನಾಡು ಪೂರ ಸೋಡಾ ಸರ್ಬತ್ಲ ಬತ್ತುಂಡು ಮಸ್ತ್ ದಿನ ಆಂಡು ಪರಂದೆ ಅಂದ್ ಆರ್ ಕಾತೋಂದಿತ್ತೇರು ಸತೀಶ್ ಅಣ್ಣ ಏರ್ ಕೊರ್ಪೆರು ಅಂದು ಇನ್ನಿ ತಿಕ್ಕಂಡು ಮಸ್ತ್ ದಿನ ಅಂಡಿಗೆ ಪರಂದೆ ತುಲ್ಲೆ ಬರ್ಸ ಉಂಡೆ ಅಲ್ಪ ಪೂರ ಇಜ್ಜಿ ಸತೀಶ್ ಅಣ್ಣ ಬರ್ಸ ಇಜ್ಜಿ ಇರ್ನವರೋಡು ಬರ್ಸ ಬತ್ತುಂಡೆ ಮುಲ್ಪ ಬರ್ಸ ಇಜ್ಜಿ ಬೈದಿಜ್ಜಿನಿ ನಾಲ್ ಜನ ಐಡುಲೆ ಸರೋಜಕ್ಕ ದೂರ ಪೋಯಿರು ಸರೋಜಕ್ಕ ಪೋಯಿರು ಅಂದ್ ಮುಲ್ಪಲ ಇಜ್ಜಿ ಅಂದೆ ಆ ಉಲ್ಲೇರು ಸರೋಜಕ್ಕ ಬೊಕದಾನೆ ಪಿಲಿ ಒಟ್ಟಿಗೆ ಇತ್ತುಂಡ ಸತೀಶನ್ ಅಲೆ ಸರೋಜಕ್ಕಕ್ಕೆ ಏನಂದುಲ್ಲೇರು ಬೊಕದಾನೆ ಪಿಲಿ ಒಟ್ಟಿಗೆ ಇತ್ತುಂಡ ಆಕೇನಂದುಲ್ಲೇರು ಅಂಚಾತೆ ಯಾರು ಲೇಟ್ ಪಿಲಿ ಇತ್ತುಂಡತೆ ಸರೋಜಕ್ಕ ಅಂಚ ಬರ್ನ ಲೇಟ್ ಅಂಡ್ ಅಂಚ ಮಾಲ್ಲ ಪರ್ತಿಜೇರು ಅರ್ತುಲೆ ಪಿಲಿ ಇತ್ತುಂಡತೆ ಒಟ್ಟುಗು ಪಿಲಿ ಒಟ್ಟಿಗೆ ಉಂಡು ಬನೊಂದುಲ್ಲೇರು ಸರೋಜಕ್ಕ ಪಿಲಿ ಒಟ್ಟಿಗೆ ಉಂಡುಗೆ ಬಾಲೆ ಜೆತ್ತೆನಾ ಅಂದಿ ಬಾಲೆ ಜೆತ್ತೆ ಬಾಲೆ ಜೆತ್ತೆನಂದು ಯಾನು ಪಿದೇ ಇಲ್ಲತ್ತ ಕಿರಣ್ ಬ್ರದರ್ ಬರ್ತೀರಾ ಹಾಯ್ ಕಿರಣ್ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ಕಿರಣ್ ಬ್ರದರ್ ಲೈವ್ಗೆ ಸ್ವಾಗತ ಲೈಕ್ ಕೊಡೋದಿದ್ದೊಂದು ಲೈಕ್ ಕೊಡಿ ಮದಿಮೆ ಉಂಡ ಸತೀಶ್ ಅಣ್ಣ ಕೇನೊಂದುಲ್ಲೇರು ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣ ಮದಿಮೆ ಉಂಡ ಕೇನೊಂದುಲ್ಲೇರು ತುಲೆ ನಾಗೇಶ್ ಅನ್ನೆ ಕಿರಣ್ ಬ್ರದರ್ ನಮಸ್ತೆ ಊಟ ಆಯ್ತಾ ಕಿರಣ್ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ನಿಮಗೆ ಮದಿಮೆ ಇಜ್ಜಿ ನಾಗೇಶ್ ಅಣ್ಣ ಬನೊಂದುಲ್ಲೇರು ಮದಿಮೆ ಇಜ್ಜಿಗೆ ನಾಗೇಶ್ ಅಣ್ಣ ಮದಿಮೆ ದಾನ ಇಜ್ಜಿ ಎಂದು ಗೊತ್ತುಜಿ ಮಾರೆ ಕಾಸು ಕೆಲವು ಮುಗ್ಗಿಂಡು ನಾಗೇಶ್ ಅನ್ನೆ ಕೊರ್ತಿನ ಯಾರು ಪೇಪ ಮದಿಮೆ ಆಪೇರು ಎಂದು ಗೊತ್ತುಜಿ ಕಾಸು ಇಜ್ಜಿ ಅವನೊಂದುಲ್ಲೇರು ತುಲೆ ಕಾಸು ಉಂಡಿ ಸತ್ ಸೀರೆ ಏಪ ಬೋಡು ಪನ್ಲೆ ಕೊರ್ಕ ಊಟ ಆಗಿಲ್ಲ ಇವಾಗ ಅಷ್ಟೇ ಬಂದದ್ದು ಹೌದಾ ಕಿರಣ್ ಬ್ರದರ್ ಇವಾಗ ಬಂದದ್ದ ನೀವು ಓಕೆ ಓಕೆ ಊಟ ಮಾಡಿ ಕಿರಣ್ ಬ್ರದರ್ ಊಟ ಮಾಡಿ
ಪೊನ್ನುಂಡ ಪನೊಂದುಲ್ಲೇರು ನಾಗೇಶ್ ಅನ್ನೆ ಪೊನ್ನುಂಡುಗೆ ಕಾಸಿಜ್ಜಿಗೆತಿ ನಾಗೇಶ್ ಅನ್ನೆ 3 ಲಕ್ಷ ಕೊರ್ಪೆ ಅಂತೀರು ಕೊರ್ತುಜೇರತ್ತ ದಾದಾ ಸ್ಪೆಷಲ್ ಸರೋಜ ಅಕ್ಕ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಸರೋಜ ಅಕ್ಕ ಉಲ್ಲಾರೆ ಇರೇ ದಾದಾ ಸ್ಪೆಷಲ್ ಒಂದು ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಪೊನ್ನುಂಡುಗೆ ನಾಗೇಶ್ ಅನ್ನ ಕಾಸಿಜ್ಜಿಗೆ ಇರು 3 ಲಕ್ಷ ಕೊರ್ಪೆ ಅಂತಾರತ್ತೆ ನಾಗೇಶ್ ಅನ್ನ ಉಂಡು ಕಾಸು ಉಂಡು ಇರ್ನ ಬಂಗುಡೆ ಮೀನ್ ಸತೀಶ್ ಬಲೆ ಬನಂದುಲ್ಲೇರು ಸರೋಜ ಅಕ್ಕ ಮೀನಿಗೆ ಸತೀಶ್ ಅನ್ನ ಮೀನಿಗೆ ಒನಸು ಪೋಡ್ಗೆ ನನ್ನ ಆಪು ಜಾಂದಿತ್ತೆ ಆರು ಗುಜ್ಜೆ ಎತ್ತು ನಿಗೆತ್ತ ಪೊನ್ನು ಉಂಡೆ ನಾಗೇಶ್ ಅನ್ನ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ನಾಗೇಶ್ ಅನ್ನ ಆರೀರ್ದಾನೆ ಕೇನೊಂದುಲ್ಲೇರು ಪೊನ್ನು ಉಂಡೆ ಎಂದು ಅಂದೆ ಸೂಪರ್ ಸರೋಜಕ್ಕ ಬರ್ಪೆ ಪನೊಂದುಲ್ಲೇರು ಬರ್ಪೇರ್ಗೆ ಮೀನು ಉಂಡ ಸರೋಜಕ್ಕ ಮೀನುಂಡೆ ಯಾರು ಬರ್ಪೇರಿಗೆ ಅರೆ ಗೊಂಜಿ ಮೀನು ದೀದು ಬಿಡ್ಲೆ ಅಲ್ಪ ಬರುವೇರಿತ್ತೆ ಪಿದಾಯಿ ದೀದು ಬಿಡ್ಲೆ ಸರೋಜಕ್ಕ ಮೀನು ಇತ್ತಂಡ ಒಂಜಿ ಮೀನು ಪಿದಾಯಿ ದೀಲೆ ಬರುವೇರಾರು ಯಾನ್ ಜೆಪ್ಪು ನೀವನೊಂದುಲ್ಲೇರು ಅಂದೆ ಓಕೆ ಓಕೆ ಲೈವ್ ಬತ್ತಿನಾಗ ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ಕ ಕಿರೆಗ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಗುಡ್ ನೈಟ್ ಓಕೆ ಬಾಯ್ ಜೆಪ್ಲೆ ಎಲ್ಲೆ ಬಲೆ ಒಂಜಿ ಪೊನ್ನುಂಡು ಪೂಜಾರಿ ಪನೊಂದುಲ್ಲೇರು ನಾಗೇಶ್ ಅನ್ನೆ ಅದೇ ಸತೀಶ್ ಅನ್ನ ಒಂಜಿ ಪೊನ್ನುಂಡಿಗೆ ಪೂಜಾರಿಗೆ ಮಾತ್ರ ಅವೇ ಪಿದಾಯ್ ದಾಯಗ್ ಭೂತನ ಯಾನ್ ಓ ಅವೇ ಸರೋಜಾಕತುಲೆ ಬನ್ನಾಗ ಪೊರ್ತು ಏತ ಅವಕೇನಂದ್ರೆ ಐಕೆ ಬನ್ನಿ ಸರೋಜಾಕೆ ಅನ್ನ ಸತೀಶ್ ಅನ್ನ ಪಿದಾಯ್ ದೀದು ಬಿಡ್ಲೆ ಒಂಜಿ ಮೀನ್ ಇತ್ತು ನಂದು ಐಕಾರ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪಿದಾಯ್ ದಾಯಗ್ ಭೂತನ ಯಾನ್ ಪನೊಂದುಲ್ಲೇರು ಅತಿ ಸತೀಶ ನೀರು ಬರ್ನಾಗ ಪೊರ್ತೆ ತಾಪುಂಡು ಗೊತ್ತು ಜತೆ ಐಕ ಒಂಜಿ ಮೀನು ಪಿದಾಯ್ ದೀದು ಬಿಡ್ಲೆ ಬನ್ನಿ ಬನ್ನಾಗ ಪೊರ್ತಿ ಏತವಕೇನೊಂದುಲ್ಲೇರು ತುಲೆ ಪೊರ್ತಿ ಏತಂಡಲ್ಲ ಮಲ್ಲೆಜ್ಜಿ ಸರೋಜಾಕೆ ಪಿದಾಯ್ ದೀದು ಬಿಡ್ಲೆ ಒಂಜಿ ಮೀನು ಅವರು ಬತ್ತು ತಿಂದು ಪೋಪೇರು ಆವು ಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಬಾಕಿಲ್ ಬಾಡ್ದು ಬಿಡ್ಲೆ ಪಿದಾಯ್ ದೀಲೆ ಮೀನು ಬಾಕಿಲ್ ಬಾಡ್ದು ಬಿಡ್ಲೆ ಮನಿ ಪೊಡ್ಚಿ ಅವ್ರು ಬರ್ಪೇರು ತಿನ್ಪೇರು ಪೋಪೇರು ಈರ ಜಾತಿ ಓ ಏರ್ನ ಜಾತಿ ನಾಗೇಶ್ ಅನ್ನ ಈರ ಜಾತಿ ಓ ಪನೊಂದುಲ್ಲೇರು ನಾಗೇಶ್ ಅನ್ನೆ 12 ಗಂಟೆ ಬೊಕ್ಕ ಎಂಕುಲು ಸುತ್ತು ಬರ್ಪುನು ಏರ್ ಸತೀಶ್ ಅನ್ನ 12 ಗಂಟೆ ಬೊಕ್ಕ ಎಂಕುಲು ಸುತ್ತು ಬರ್ಪುನು ಏರು ಎಂಕುಲು ಅಂಡ ಏರಾವು ಎಂಕುಲು ಬಂಡ ಏರು ಸತೀಶ್ ಅನ್ನ ಎಂಕುಲು ಬಂಡ ಆಯ್ತು ಯಾನ್ಲ ಬತ್ತೆ ನಾನು ಮಾರೆ 12 ಗಂಟೆ ಬುಕ್ಕ ಸುತ್ತು ಬರ್ಪುನು ಸರೋಜಕ್ಕ ಪಿಲಿ ಬನೊಂದುಲ್ಲೇರು ಪಿಲಿಗೆ ನಾಗೇಶ್ ಅನ್ನ 25 ವರ್ಷ ಬನೊಂದುಲ್ಲೇರು ಏರೆಗ್ ಪೊನ್ನಾಗ 25 ವರ್ಷಗೆ ಸತೀಶ್ ಅನ್ನ ಅವ ದಾದಾನ್ ಪನ್ಲೆ ಪಿದಾಯ್ ದೀತಿನ ಬಂಗುಡೆ ತಿನ್ನರಗ 12 ಗಂಟೆ ಬೊಕ್ಕ ಬರ್ಪುನು ಪಿದಾಯ್ ದೀತಿನ ಬಂಗುಡೆ ತಿನ್ನರಗ ಅಂಚ ಬನ್ನೇರು ಓ ಅಂಚ ಪಿದಾಯ್ ದೀತಿನ ಬಂಗುಡೆ ತಿನ್ನರ 12 ಗಂಟೆ ಬೊಕ್ಕ ಬರ್ಪುನು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪೊನ್ನು ಅಂಡ ಯಾವ ನಾಗೇಶ್ ಅನ್ನ ಪನೊಂದು ಅವ್ರ ಪೊನ್ನ ಅಂಡ ಯಾವ್ಗೆ ಓಲಾಪುಂಡ್ಗೆ ಕಾಸ್ಟ್ ಓಲಾಪುಂಡಿಗೆ ಸತೀಶ್ ಅನ್ನ ಪೊನ್ನ ಅಂಡ ಯಾವ್ಗೆ ಎಂಚ ನಾಗೇಶ್ ಅನ್ನ ತುಲ್ಲೆ ಪೊನ್ನ ಅಂಡ ಯಾವ್ಗೆ ಅವ್ರು ಪನೊಂದುಲ್ಲೇರು ಪೊನ್ನ ಅಂಡ ಯಾವ್ ನಾಗೇಶ್ ಅನ್ನ ಅಂದು 25 ಲಾಪುಂಡು 30 ಲಾಪುಂಡು 50 ಲಾಪುಂಡು ಅಷ್ಟ್ ಲಾಪುಂಡು ಅತ್ತೆ ನಾಗೇಶ್ ಅನ್ನ ಪೊನ್ನ ಅಂಡ ಅಂಡು ಅಂಚೆ ಅಂಚಾನೆ ಸತೀಶ್ ಅನ್ನ
ವರ್ಷ ಏತ್ಲ ಆಡತೆ ಪೊನ್ನ ಅಣ್ಣ ಸತೀಶ್ ಅಣ್ಣನ ಜಾತಿ ಹೋಗೇನಂದ್ರೆ ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣನ ಜಾತಿ ಹೋವು ಒಂದು ಕೇನಿಗೆ ನಾಗೇಶ್ ಅನ್ನೆ ಯಾನ ನಾಯಕ ಬನ್ನೊಂದುಲ್ಲೇರು ಸತೀಶ್ ಅನ್ನೆ అవు సతీష్ అన్న యాన్ చెప్పుని గుడ్ నైట్ మాత్రేగులా పనందులేరు సరోజక్క ఓకే ఓకే సరోజక్క గుడ్ నైట్ బాయ్ ಇತ್ತು ಲೈಕ್ ಬಸ್ ಸಪೋರ್ಟ್ ಮಾಡಿ ನಂಗೆ ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ಕ ಬಾಯ್ ರೆಗ್ಲಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲೇ ಬಲೆ ಅವೇ ಸರೋಜಕ್ಕ ಓಕೆ ಓಕೆ ಬನ್ನೊಂದುಲ್ಲೇರು ನಾಗೇಶ್ ಅನ್ನೆ ಮರಾಠಿ ನಾಯಕ ಪನೊಂದುಲ್ಲೇರು ಕೂಡ ನಾಗೇಶ್ ಅನ್ನೆ ಪೂಜಾರಿ ಪನೊಂದುಲ್ಲೇರು ಗುಡ್ ನೈಟ್ ಸರೋಜಕ್ಕ ಪಂಡೇರು ಸತೀಶ್ ಅನ್ನೆಲ್ಲ ಸರೋಜಕ್ಕ ಗುಡ್ ನೈಟ್ ಪಂಡೇರ ಬೇರೆಗ್ಲ ಸತೀಶ್ ಅನ್ನಿ 4 ಜನ ಇಟ್ಟಿട്ടുള്ളರು 590 సతీష్ అన్న బొడన్న పర్లే 90 పర్లే లైన్ గ్లాస్ 90 ರಡ್ಡರೆ ಕ್ವಾರ್ಟರ್ ಉಂಡು ಅಕ್ಕ ಒಡೆಗೆ పోతారు ಅಕ್ಕ ಚೇಚ ಅಕ್ಕ ನಿದ್ರೆ ಸತೀಶ್ ಅಣ್ಣ ನಿದ್ರೆ ಎಂಕು ಜಾಸ್ತಿ ಆಪುಂಡು ಬರ್ಲೆ ಸತೀಶ್ ಅಣ್ಣ ಇರೆಗೆ ಏತ್ ಬಿಡ ಆತು ಬರ್ಲೆ ಬೊಕ್ಕದೋರಿನ ಇಪ್ಪಾಡು ಜಾಸ್ತಿ ಆಪುಂಡು ಪೋಡಿ ಹೊರ್ಚಿ ಸತೀಶ್ ಅಣ್ಣ ಬರ್ಲೆ ಪೋಡಿಯರ ಬಲ್ಲಿ ವೈಕ್ಲ 90ಗೆ ದಾದ ಪೋಡಿ ಬರೀರು ಜಾಸ್ತಿ ಅಂಡ ಬೊಕ್ಕ ತೂಕ ಎಂಕ್ಲು ಉಲ್ಲತ್ತ ನಾಗೇಶ್ ಅನ್ನೆಲ್ಲೇರು ಯಾನ್ ಉಲ್ಲೆ ಇರೇ ಬೋಡಿ ಇರೇನು ಬುಡ್ ಪೂಜೆ ಮಾರೆ ಒಂದು ಚಂಚೆ ಬುಡ್ದು ಪೋ ಪೂಜೆ ಸತೀಶ್ ಅಣ್ಣ ಇರ್ ಪರ್ಲೆ ಬೊಡಿತ್ನಾತ್ ಪರ್ಲೆ గుడ్డేడు చెప్పాడు ఒక ఇజ్జప్ప గుడ్డేడుదా చెప్పు ಎಂಗ್ಳು ಉಲ್ಲತ್ತ ಇರೇನು ಇಲ್ಲ ಉಂಟ ಬುಡ್ಪ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಎಲ್ಲೇರು ಯಾನ್ ಉಲ್ಲೆ ಇರ್ ಪರ್ಲೆ ಏತ್ ಬೋಡ ಆತು ಪರ್ಲೆ ಓಕೆ ಇಲ್ಲ ಬುಡ್ಕೇರೇನು ಅಲ್ಲೇ ಪಿಂಟುಲು ಉಂಡು ಪರ್ಲೆ ಮಿಕ್ಸ್ ಮಾಲ್ತೆ ಪರ್ಲೆ ಬೊಕ ಹೌದಾದ ನಾಗೇಶ್ ಅಣ್ಣ ಎಂಕ್ ಅಂದಾಜೆ ಆಪುಜವು ಚೂರು ಜಾಸ್ತಿ ಅಣ್ಣ ಎಂಕ್ಲ ಅವು ಪರ್ನ ಗೊತ್ತೇ ಆಪುಜಿ ಮಾರೆ ಬೊಕ್ಕನೇ ಗೊತ್ತಾಪು ನಾವು ಆಮ್ಲೆಟ್ ಅವೇ ತೋಜ್ಜಿ ಆಮ್ಲೆಟ್ರಾ ಎಕಡೆ ಗೊತ್ತಾಯ್ಜಿ ಮಾರೆ ಪರ್ನಾಗ ಅವು 19 ಸುಮಾರ ಅಂಡು ಚೂಚೂರು ಪರ್ದು ಜಾಸ್ತಿ ಆಯ್ನೇನೆ ಗೊತ್ತಾಯ್ತು ಪೂರ ಪೋಯರಾನ್ ಏರ್ಲೆಜ್ ನಾಗೇಶ್ ಅಣ್ಣ ಇರ್ತ ಎಲ್ಪೊರ್ಚವೆ ಎಂಕ್ ಟೈಟ್ ಆಡ್ತು ನಾಗೇಶ್ ಅಣ್ಣ ತೆಲ್ಪುನು ಸತೀಶ್ ಅಣ್ಣ ತುಲೆ
ಸತೀಶ್ ಅನ್ನ ಓಲಾರಿ ರಾಡೆಗೆ ಬುರಿಯರ ಅಂತ ಸತೀಶ್ ಅನ್ನಿ ಪಂಡೇರು ಜಾಸ್ತಿ ಹಾಪುಣೊಂದು ಮನಿ ಪೂಜೆರು ಸತೀಶ್ ಅನ್ನ ಟೈಟ್ ಆನಂದ್ ಪನೋಡ್ಚಿ ನಾಗೇಶ್ ಅನ್ನ ತೆಲ್ಪೇರು ಮಾರ್ರೆ ಆರ್ ಪರೊಂದೆ ಉಲ್ಲೆರ ಅಂದಿತ್ತೆಲ್ಲ ಮನಿ ಪೂಜೆರು ಸತೀಶ್ ಅನ್ನಿ ಸತೀಶ್ ಅನ್ನ ಓಲಾರಿ ದೂರ ಪೋಯರು ಮಾರ್ರೆ ಅರಿಜ್ಜೇರಿ ಟೈಟ್ ಆಂಡ್ ಯಾವ ಅಂದ ನಾಗೇಶ್ ಅನ್ನ ಕುಡವ್ರ ಪರಿಯ ಮಾರ್ರೆ ಅರೆ ಜಾಸ್ತಿ ಅಣ್ತಲೆ ಸತೀಶ್ ಅನ್ನಾಗ ಆರ್ ಗುಡ್ಡೆಡು ಜೆಪ್ಪಡ ಬಂಡದು ಜೆತ್ತೆರ ಅಂದಲ್ಪನೆ ಸುತ್ತಿಲೆ ಜಾರ್ನ ಕುಡಾರಡ್ 90 ಪರಿಯೆ ಗೊಟಾರೆ ಆಯ್ಜೆ ಅಂದೇನಿ ಅಂಚೆ ಇಲ್ಲ ಬೋಪುನ ಎಂಚ ಅಂದ್ ಗೊತ್ತುಜಿ ನಾಗೇಶ್ ಅನ್ನ ಮೂಲೆ ಜೆಪ್ಪಡಾಪುಣ ಅಂದ ಒಂಜಿ ಪ್ಯಾಚ ಅಂಡವಲು ಸತೀಶ್ ಅನ್ನೆ ಪಂಚರ್ ಆಯರು ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಓಕೆ ಓಕೆ ನಾಗೇಶ್ ಅನ್ನ ಇರೆಗ್ಯುಲರ್ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಬಾಯ್ ಇದು ಬರ್ತು ಲೈವ್ ಬರ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ನಾಗೇಶ್ ಅನ್ನ ಬಾಯ್ ಇರೆಗ್ಯುಲರ್ ಗುಡ್ ನೈಟ್ ಅಂಚನೆ ಗುಡ್ ಮಾರ್ನಿಂಗ್ ಬಾಯ್ ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪುನೆ ಎಲ್ಲ ಎಜ್ಜೇರು ಮುಜ್ಜಾನ ಒಳ್ಳೆರು ಏರೊಂದು ಗೊತ್ತುಜ್ಜಿ ಎಲ್ಲ ಕಮೆಂಟ್ ಪಾಡ್ನ ತೋಜ್ಜಿ ನಾಗೇಶನ ಇರ್ ತೆಲ್ಪೊಡ್ಚವೆ ಇಂಕ್ಲೆ ಜಾಸ್ತಿ ಆನಂದಿರ್ ತೆಲ್ಪುನತ ಸರಿ ಎಲ್ಲ ಇರೆಗ್ಲ ಜಾಸ್ತಿ ಮಲ್ಪ ಎಂಕುಲು ಅರೆ ಟೈಟ್ ಆನಂದ್ ತೆಲ್ಪುವರತೇರು ಎಂಕಲ ಟೈಟ್ ಆತಂಡು ಮಾಲ್ ಕೊರ್ಪುನು ಮಾರ್ರೆ ಇರು ಟೈಟ್ ಮಲ್ಪುವಾರ ಎಂಕ್ಲೆ ಬೊಕ್ಕ ತೆಲ್ಪುವಾರ ಇರು ಲಾಯ್ ಕಾಂಡು ಏರವ್ ರಡ್ಡು ಜನ ಇತ್ತೆ 4 ಜನ ಉಳ್ಳೇರು ಹೇಮಕ್ಕ ಗುಡ್ ನೈಟ್ ಪನರ ಅಂದೆ ಬತ್ತಾರೆ ಹೇಮಕ್ಕ ಎಂಚಲ್ಲಾರ್ಗೆ ಅವನ ಸಾಂಡೇರ್ನ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ ದಾನೆ ಲೇಟ್ ಅನ್ನ ಲೇಟ್ ದಾದಾ ಅನ್ಪುನ ಹೇಮಕ್ಕ ನೆಟ್ವರ್ಕ್ ಇಜ್ಜತೆ ಅಂಚೆ ಒಂಚೂರು ಲೇಟ್ ಆದ್ ಬರ್ತೀನಿ ಇನಿ ಅಂತೆ ನೆಟ್ವರ್ಕ್ ಇತ್ತಂಡು ಅಂಚ ಇತ್ತು ಪೊರ್ತು ಮುಟ್ಟ ಉಲ್ಲೆ ನೆಟ್ವರ್ಕ್ದ ಧೈರ್ಯ ಇತ್ತುಜ್ಜಿ ಅಂಚ ಲೈಕ್ ಕೊರ್ತೆ ಓಕೆ ಓಕೆ ಥ್ಯಾಂಕ್ ಯು ಹೇಮಕ್ಕ ಲೈಕ್ ಕೊರ್ನೆ ಕೊನ ಸಂಡೆ ಹೇಮಕ್ಕ ದಾದಾ ಸ್ಪೆಷಲ್ ಇರೆಗ್ ಒಲ್ಲಾರ ಅಮ್ಮನಿಲ್ಲಾಡುಲ್ಲಾರ ಬಾಲೆ ಜೆತ್ತೆರ ಹೇಮಕ್ಕ ಹಸ್ಬೆಂಡ್ ಜೆತ್ತೆರ ದಾದಾ ಅಲ್ಪೇರು
ಒಣಕ್ಕೆ ಕ ಓಕೆ ಲೈವ್ಗೆ ಬರ್ತೀನ ಮಾತ್ರೆಗಳ ತುಂಬಿರೋದ ಧನ್ಯವಾದಗಳು ಮಾತ್ರೆಗಳ ಬಾಯ್ ಮಾತ್ರೆಗಳ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ನನ್ನ 4 ದಿನ ಬ್ಯುಸಿ ಅನ್ನ ಅಂದೆ ದಾದಾ ಸ್ಪೆಷಲ್ ಉಂಡೆ ಅಮ್ಮಕ್ಕ 4 ದಿನ ದಾದಾ ಪ್ರೋಗ್ರಾಮ್ ಫಂಕ್ಷನ್ ಉಂಡೆ ಅಮ್ಮನಲ್ಪ ಜಾತ್ರೆ ಓ ಅಂಚನೆ ಏಪ ಎಲ್ಲೆಡ್ದು ಬಕ್ಕನೆ ಅಂಚ ಬ್ಯುಸಿ 4 ದಿನ ಬ್ಯುಸಿ ಅತ್ತೆ ಜಾತ್ರೆದ ಬ್ಯುಸಿ ಎಲ್ಲೆಡ್ದು ಬಕ್ಕ ಸ್ಟಾರ್ಟಾ ಜಾತ್ರೆ ಶನಿವಾರ ಹಿಡ್ದು ಮಂಗಳವಾರ ಮುಟ್ಟ ಎಲ್ಲ ಶುಕ್ರವಾರ ಅತ್ತೆ ಎಲ್ಲ ಶನಿವಾರ ಹಿಡ್ದು ಮಂಗಳವಾರ ಶನಿವಾರ ಐತಾರ ಸೋಮವಾರ ಮಂಗಳವಾರ 4 ದಿನ ಬಲ್ಲೆ ಅನ್ನ ಓಕೆ ಬರ್ಕ ಅಕ್ಕಡ ಪನ್ಲೆ ಓಕೆ ಬತ್ತಂಡ ಸೀದಾ ಈರ್ನ ಇಲ್ಲಾಗೆ ಬರ್ಪುನು ಗಮ್ಮತ್ ಮಲ್ಪಲೆ ಈರ್ನ ಇಲ್ಲ ಅತ್ತ ಈರ್ನ ಅಮ್ಮನೆ ಇಲ್ಲ ಅಲ್ಪತೆ ನಿಂಗೆ ಓಲ್ ಪಂತಾರಂದೇ ನೆನಪಿಜ್ಜಿ ಮಾರು ಬಕೋಡೆ ಬರ್ಪುನಿ ಇಲ್ಲೂ ಅಲ್ಪ ಅಂತಾರಂದೇ ನೆನಪಿಜ್ಜಿ ಓಕೆ ಬಲೆ ಮೂಜಿ ದಿನ ಗಮ್ಮತ್ ಒಂಜಿ ದಿನ ವೆಜ್ ಮೂಜಿ ದಿನ ಗಮ್ಮತ್ ಒಂಜಿ ದಿನ ಇಟ್ಟು ವೆಜ್ಜಾ ಅಂದ್ ಇರು ಓಲ್ ಪಂತನಂದೆ ನೆನಪಿಜ್ಜಿ ಮಾರ ಇಲ್ಲು ಓಲುಂದೇ ನೆನಪಿಜ್ಜಿ ಇರು ನಮ್ಮನ ಇಲ್ಲು ಕೋಡೆ ಬರ್ಪಿನಿ ಪೆಲತ್ತಾಡಿ ಅನ್ನ ದೇರಳ್ ಕಟ್ಟೆ ಆಯ್ತು ನೆನಪಾಂಡು ಸರಿ ದೇರಳ್ ಕಟ್ಟೆ ಪೆಲತ್ತಾಡಿ ಅತೆ ಅಂದ ಆನಿ ಪಂತಾರೆ ರೇಂಕ್ ಮಾತ್ರ ನೆನಪಿಜ್ಜಾಂಡು ಸರಿ ಓಕೆ ಬರ್ಕ ಸೀದಾ ಪೆಲತ್ತಾಡಿಗೆ ಬತ್ತಂಡಾಡತ್ತೆ ದೇರಳ್ ಕಟ್ಟೆ ಬರ್ತದ ಅಲ್ಪನೇ ಇಲ್ಲ ಅಲ್ಪನೇನಾ ಓಕೆ ಜಾತ್ರೆದ ಕೈತಲ್ಲೇ ಒಂದೇ